ಸೊಲ್ಮಿಲು ನಮ್ಮ ಕುಡ್ಲಾತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ ವರ್ಗ ಮಲ್ತಿನ ಆದೇಶ ಓಲೆ ಬತ್ತದು ಮೂಜಿ ತಿಂಗೊಲಾಂಡಲ ಕುಡ್ಲನಗರ ಪೊಲೀಸ್ ಕಮಿಷನರ್ ಕರ್ತವ್ಯ ಹಿಡಿದು ಬಿಡುಗಡೆ ಮಲ್ತದ್ದು ಜೆರಂದು ವರ್ಗಾವಣೆ ಆದೇಶ ಪಡೆಯಿನ ಪೊಲೀಸರ ಕುಟುಂಬದಕ್ಕಲು ಕುಡ್ಲಡು ರಾಜ್ಯ ಪೊಲೀಸ್ ಮಹಾನಿರ್ದೇಶಕರು ಡಾಕ್ಟರ್ ಎಂ ಎ ಸಲೀಂ ರೇಗೋ ಸುದ್ದಿ ಮುಟ್ಟಾದಿರೋ ಸುಮಾರು 3 ತಿಂಗಳು ವರ್ಗಾಯಿನ ಆದೇಶ ಓಲೆ ಬತ್ತಂಡಲ್ಲ ಕುಡ್ಲಾ ನಗರ ಪೊಲೀಸ್ ಕಮಿಷನರ್ ಕರ್ತವ್ಯ ಹಿಡಿದು ಬಿಡುಗಡೆ ಮಲ್ತದ್ದು ಜೆರಂದು ವರ್ಗಾವಣೆ ಆದೇಶ ಪಡೆಯಿನ ಪೊಲೀಸರ ಕುಟುಂಬದಕ್ಕಲು ದೂರ್ದೇರು ಅಂಗಾರೆ ನಡತಿನ ಪಡ್ಡೈ ವಲಯ ಪೊಲೀಸ್ ಅಧಿಕಾರಿಲಿನ ಸಭೆಗೆ ಬತ್ತಿನ ರಾಜ್ಯ ಪೊಲೀಸ್ ಮಹಾನಿರ್ದೇಶಕರು ಡಾಕ್ಟರ್ ಎಂ ಸಲೀಮರಿನ ತೂದು ಪಾತಿರ್ನ ಪೊಲೀಸ್ ಕುಟುಂಬದ ಸದಸ್ಯರು ಜೋರ್ ಅಸಮಾಧಾನ ತೋಜಾದ್ ಸರಿಯಾಯಿನ ಕ್ರಮದೆತ್ತನರೆ ಒತ್ತಾಯ ಮಲ್ತೆರು ವರ್ಗ ಮಲ್ತಿನ ಆದೇಶ ಬತ್ತದು 3 ತಿಂಗೊಲಾಂಡ್ ಆಂಡ ನನಲ ಆ ಜವಾಬ್ದಾರಿ ಕೊಡ್ತುಜೇರು ಆಯ್ನಾತ ಬೇಗ ವರ್ಗಾವಣೆದ ಆದೇಶ ಜಾರಿ ಮಲ್ಪುಲೆಂದು ಪೊಲೀಸ್ ಮಹಾನಿರ್ದೇಶಕರಿಗೆ ಒತ್ತಾಯ ಮಲ್ತೆರು 10 ವರ್ಷ ಸೇವೆ ಮುಗಿನ ಪೊಲೀಸರಿಗೆ ವರ್ಗಾವಣೆ ಆದೇಶ ಬೈದಂಡು ಕೋಮು ಲಡಾಯಿ ಕೆಲಸದಕ್ಲಿನ ಕೊರತೆದ ಕಾರಣ ದುಂಬುದೀದು ಪೊಲೀಸ್ ಕಮಿಷನರ್ ವರ್ಗಾವಣೆ ಕಾರ್ಯ ಮಲ್ತೊಂದಿಜ್ಜೆರೆಂದು ಪೊಲೀಸರಿನ ಇಲ್ಲಲ್ದಕ್ಕಲು ಬೇಜಾರ್ ತೆರಿಪಾಯರು ವೈಯಕ್ತಿಕ ಸಮಸ್ಯೆಲು ನೂದು ಮಿಕ್ಕದಿತ್ತದು ವರ್ಗಾವಣೆ ಮಲ್ಪರೆ ಕ್ರಮದಿತ್ತೊನ್ಲೆ ಎಜ್ಜೆಂಡ ಪ್ರತಿಭಟನೆ ನಡಪಾವಂದು ಪಂಡಿರು ಈ ವಿಷಯದ ಸುದ್ದಿ ಮಾಧ್ಯಮಗಳಿಗೆ ಅಭಿಪ್ರಾಯ ಕೋರ್ನ ಪೊಲೀಸ್ ಮಹಾನಿರ್ದೇಶಕರು ಡಾಕ್ಟರ್ ಎಂ ಎ ಸಲೀಂ ಉತ್ತರ ಕರ್ನಾಟಕ ಭಾಗದ ಪಾಕಜನ ಪೊಲೀಸರು ಬೊಕ್ಕ ಅಕ್ಲಿನ ಕುಟುಂಬದಕ್ಕಲು ವರ್ಗಾವಣೆ ಕೇಂದ್ರ ಭಿನ್ನ ಇತ್ತೊನ್ನ ಓಲೆ ಕೊಡ್ತೇರು ಈ ಬಗೆಟ್ ಬುಳಿಚಿಲು ಪಿಂದೊನ್ನ ಸಬಿಟ್ಟು ಬಾರಿ ಚರ್ಚೆ ನಡಪಾದಂಡು ಹಂತ ಹಂತವಾದ ವರ್ಗಾವಣೆಗೆ ಅಗತ್ಯ ಕ್ರಮದೆತ್ತನೊಂದು ಭರವಸೆ ಕೊರಿಯರು ನಗರ ಪೊಲೀಸ್ ಕಮಿಷನರೇಟ್ ಸುತ್ತಗೂ ಎನ್ಮನುತ್ತ ಒಂಜಿ ಪೊಲೀಸ್ ಕೆಲಸದಕ್ಲಿನ ಮಂಜೂರಾತಿ ಆತಂಡು ಆಂಡ ಇತ್ತೆ 85 ಜನ ಮಾತ್ರ ಕಾರ್ಯಡುಲ್ಲೇರು 114 ಕಾನ್ಸ್ಟೇಬಲ್ ಕೆಲಸ ಪಂಡ 14.4% ಖಾಲಿ ಉಂಡು ವರ್ಗಾವಣೆ ಆಯ್ನ ಅಶ್ಪತ್ತ ಮೂಜಿ ಸಿವಿಲ್ ಪೊಲೀಸ್ ಕಾನ್ಸ್ಟೇಬಲ್ ಬಿಡುಗಡೆ ಮಲ್ತಂಡ ಖಾಲಿ ಆಯ್ನ ಕೆಲಸಲು 22.1 ಆಪುಂಡು ಒಂದು ನೂದೇಟು 17 ಕಡಪು ನೀಡಿದವರ ಸರ್ಕಾರದ ನಿಯಮದಂಚ ಆಕ್ಲೇನು ಮುಲ್ಪಡ್ದು ಬಿಡುಗಡೆ ಮಲ್ಪರೆ ಸಾಧ್ಯ ಆವಂದಿಜ್ಜಿಂದು ನಗರ ಪೊಲೀಸ್ ಕಮಿಷನರ್ ಸುಧೀರ್ ಕುಮಾರ್ ರೆಡ್ಡಿ ತೆರಿಪಾದರು ದುಬೈಡಿತ್ತೊಂದು ಯಕ್ಷಗಾನುಡು ಭಾಷಣುಡು ಭರತನಾಟ್ಯ ನೃತ್ಯ ರಂಗೋಡು ಪಾಲ್ಪಡೆದು ಮಾತಿರ್ನಲ ಕಣ್ಮಣಿಯಾದಿತ್ತಿನ 8 ವರ್ಷ ಪ್ರಾಯದ ಸ್ವಾತಿ ಶೆಟ್ಟಿ ದೇವಿರ್ನ ಪಾದಗು ಸಂದಿನ ಬೇಜಾರ್ದ ಸಂಗತಿ ಕಾಪುಡು ನಡೆತದಂಡ ಬಸ್ಸುಂಜಿ ಕಾಪು ಸಾಯಿ ಸರ್ವಿಸ್ ಸ್ಟೇಷನ್ ಕೈತಲ್ಲು ಸ್ಕೂಟಿಯೊಂಜೆಕ್ ಪಿರೌಡ್ದು ಬತ್ತದು ಗುದ್ದಿನ ಸಲಾದ್ ಅಮ್ಮಿರೊಟ್ಟಿಗೆ ಪಿರೌಡು ಕುಲದಿತ್ತಿನಂಚಿನ ಬಾಲೆ ಸಾತ್ವಿ ಶೆಟ್ಟಿ ದೇವಿರ್ನ ಪಾದ ಸಂದದಲ್ ದುಬೈಡ್ ನಿಲೆಯಾದಿತ್ತಿನ ಈ ಕುಟುಂಬ ನನ್ನ ದುಂಬುಗು ಊರುಡೆ ಉಪ್ಪುನಂಚಿನ ತಯಾರಿನ ಮಲ್ತದಿತ್ತಂಡ ಸಾತ್ವಿಗಾದ ಉಡುಪಿ ಖಾಸಗಿ ಶಾಲೆಡು ಪ್ರವೇಶ ತಿಲ್ನ ಪಡೆದಿತ್ತಂಡ ಮನದಾನಿ ಅಮ್ಮಿರ ನಿತ್ಯಾನಂದ ಶೆಟ್ರು ಪಿರ ದುಬೈಗೆ ಪೋವೆರಿತದು ಕಾಪು ಪೇಂಟೆಗೆ ಪೋದು ದಾದನ ವಸ್ತು ಕನೊಂದಿತ್ತದು ಪಿರ ಬರ್ಪಿನಂಚಿನ ಪೊರ್ತುಡು ಈ ಅಪಘಾತ ನಡೆತದಂಡ ಸ್ಕೂಟಿ ಸವಾರರಾದಿತ್ತಿನ ನಿತ್ಯಾನಂದ ಶೆಟ್ರಿಗ್ಲ ಸುಮಾರು ಗಾಯಲಾತಂಡ ಬಾಲ್ಯ ಸಾತ್ವಿ ಶೆಟ್ಟಿ ಯಕ್ಷಗಾನ ಭರತನಾಟ್ಯ ಅಂಚನೆ ಭಾಷಣೋಡು ಮಲ್ಲ ಪ್ರತಿಭೆನು ಪಡೆದಿತ್ತಿನಂಚಿನ ಬಾಲ್ಯ ಆದಿತ್ತಲು ಕಟೀಲು ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನಡು ಬಿಸು ಸಂಕ್ರಾಂತಿಗೆ ಕೊಡಿಯೇರ್ದು ನಡತಿನ ವರ್ಷಾದಿ ಜಾತ್ರೆಡು ಅಂಗಾರೆ ರಾತ್ರೆ ಬ್ರಹ್ಮತೇರ್ದ ಉಚ್ಚಯ ಎಕ್ಕಾರಿ ಯಾತ್ರೆ ತೋಟೆದಾರ ಇಂಚ ಇಡೀ ರಾತ್ರೆ ದೇವರ್ನ ಜಳಕದ ಉಚ್ಚಯ ಆರಾಟ ನಡತಂಡ ವರ್ಷಲ ಬಿಸು ಸಂಕ್ರಾಂತಿಗೆ ಕೊಡಿಯೇರ್ದು ಜಿಲ್ಲೆದ ಕೆಲವು ಪ್ರಧಾನ ದೇವಸ್ಥಾನಲಿಡು ವರ್ಷಾದಿ ಜಾತ್ರೆ ನಡೆತೊಂದುಂಡು ಅವಿಟೊಂಜಿ ಪ್ರಧಾನ ದೇವಸ್ಥಾನ ಆದಪ್ಪನ ಮುಲ್ಕಿ ತಾಲೂಕುದ ಕಟೀಲು ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನಡು ವರ್ಷಾದಿ ಜಾತ್ರೆ ಬಾರಿ ಗರ್ದ್ ಗೌಜಡೆ ನಡೆತಂಡ ಬಿಸು ತುಡರಬಲಿ ಮುಡಾಯಿ ಸವಾರಿ ಬೊಳ್ಳಿತೇರು ಪಡ್ಡೈ ಸವಾರಿ ಪಗೇಲ್ ತೇರು ಇಂಚ ಬೇತೆ ಬೇತೆ ದಿನೊಕ್ಲಿಡು ತರಾವರಿ ನಮೂನಿಡ ಉಚ್ಚಯ ಆರಾಧನೆ ನಡಪಾದ ಅಕೇರಿದ ದಿನ ಅಂಗಾರೆ ರಾತ್ರೆ ಬ್ರಹ್ಮತೇರು ಎಕ್ಕಾರಿ ಯಾತ್ರೆ ಇಡೀ ರಾತ್ರಿ ದೇವರಿನ ಜಳಕದ ಉಚ್ಚಯ ಆರಾಟ ಅಟ್ಟಣೆ ಆದಿತ್ತಡ ತೇರ್ದ ಎದುರುಡು ದೇವರಿನ ದರ್ಶನ ಬಲಿಯಾದ ದೇವರ ತೇರ ಏರ್ ನಡೆದ ಬೊಕ್ಕ ಕಟೀಲ ಕ್ಷೇತ್ರದ ರಥ ಬೀದಿಡು ಊರ ಪರ ಊರ ಭಕ್ತರು ಸೇರ್ದು ಬ್ರಹ್ಮ ತೇರೊಯ್ತೇರು ಇಡೀ ರಾತ್ರಿದ ದೇವರಿನ ಜಳಕದ ಉಚ್ಚೇಡು ಎಕ್ಕಾರಿ ಯಾತ್ರೆ ವಿಶೇಷ ಆದಿತ್ತದ ಎಕ್ಕಾರಿ ಯಾತ್ರೆ ಭಾರಿ ಸಂಭ್ರಮಡು ನಡೆತಂಡ ಯಾತ್ರೆ ಪಿರ ಕಟೀಲ್ಗೆ ಬನ್ನಗ ಎಕ್ಕಾರ ಕೊಡೆತ್ತೂರು ಭಕ್ತರಿಡಿದ ವಿಶೇಷ ಸಂಪ್ರದಾಯದ ಆಚರಣೆ ತೂಟೆದಾರ ನಡೆತಂಡ ಆಕೇರಿಗೆ ದೇವಿರು ಬೊಕ್ಕ ಕೊಡಮಂದಾಯ ದೈವದ ಭೇಟಿಯಾದ ವರ್ಷಾದಿ ಜಾತ್ರೆದ ಕೊಡಿಜಾಯರು
ದೇಶ ಬದಲಾವೊಂದುಪ್ಪುನಂಚನೆ ನಮ್ಮ ಚಿಂತನೆಲು ಬದಲಾವಡೊಂದು ಪಡುಮಲೆ ಅಭಿವೃದ್ಧಿ ಸಮಿತಿದ ಗುರುಕಾರ್ಯರು ಹರಿಕೃಷ್ಣ ಬಂಟ್ವಾಳ ಪಂತೆರು ಯುವ ವಾಹಿನಿ ಕೇಂದ್ರ ಸಮಿತಿದ ನಿಲೆಟ್ ಯುವ ವಾಹಿನಿ ಬಂಟ್ವಾಳ ತಾಲೂಕು ಘಟಕದ ಭಿನ್ನಾದಿಗೆಡು ಡೆನ್ನಾನ 2026 ಸಾಂಸ್ಕೃತಿಕ ಪಂಥಗೂ ಚಾಲನೆ ಕೊರ್ದು ಆರ್ಪಾತಿರಿಯರು ಯುವ ವಾಹಿನಿ ಕೇಂದ್ರ ಸಮಿತಿ ಕುಡ್ಲದ ನಿಲೆಟ್ ಅಂಚನೆ ಯುವ ವಾಹಿನಿ ಬಂಟ್ವಾಳ ತಾಲೂಕು ಘಟಕದ ಭಿನ್ನಾದಿಗೇಡು ಯುವ ವಾಹಿನಿ ಅಂತರ್ಘಟಕ ಸಾಂಸ್ಕೃತಿಕ ಪಂಥ ಡೆನ್ನಾನ 2014 ಪನ್ಪುನ ಕಾರ್ಯಕ್ರಮ ಬಿಸಿ ರೋಡ್ದ ಸ್ಪರ್ಶ ಕಲಾ ಮಂದಿರಡು ಅಟ್ಟಣೆ ಮಲ್ತದಿತ್ತೇರು ಯುವ ವಾಹಿನಿ ಕೇಂದ್ರ ಸಮಿತಿದ ಗುರ್ಕಾರ್ಯರ್ ಅಶೋಕ್ ಕುಮಾರ್ ಪಡ್ಪು ಬಾವುಟ ಏರವನೆತ ಒಟ್ಟುಗೂ ಕಾರ್ಯಕ್ರಮ ಸುರುವಾಂಡ್ ಉದೀಪನ ಲೇಸ್ಡ್ ಗುರ್ಕಾರ್ಮೆ ವಯಸ್ಸದಿನ ಯುವ ವಾಹಿನಿ ಬಂಟ್ವಾಳ ತಾಲೂಕು ಘಟಕದ ಗುರ್ಕಾರ್ಯರು ನಾಗೇಶ್ ಪೂಜಾರಿ ನೈವೇಲ್ ಎತ್ಕೊಂಡರು. ಬಂಟ್ವಾಳ ತಾಲೂಕು ಬಿರುವೇರೆ ಸಮಾಜ ಸೇವಾ ಸಂಘದ ಗುರ್ಕಾರ್ಯರು ಭುವನೇಶ್ ಪಚ್ಚನಡ್ಕ ತುಡರು ಬೊಲ್ಪು ಪೊತ್ತಾದ ಲೇಸನು ಉದಿಪನ ಮಲ್ತದ ಪಾರ್ತಿರಿದು ಯುವ ವಾಹಿನಿ ಸಮಾಜದ ಮಲ್ಲ ಸಂಘಟನೆ ಈ ಕಾರ್ಯಕ್ರಮ ಮಲ್ಪರಿ ತಾಲೂಕುಗೂ ಮೂದನ ಸರ್ತಿ ಅವಕಾಶ ತೆಗೆದಂಡು ಮಾತೆರ್ಲ ಎಡ್ಡೆ ರೀತಿಯ ಪ್ರದರ್ಶನ ಕೊಡ್ದು ನಾರಾಯಣಗುರು ಬೊಕ್ಕ ಕೋಟಿ ಚೆನ್ನೈರ ಅನುಗ್ರಹ ದೇತನೊಂದು ಎಡ್ಡೆಪು ಬಯಕಿಯರು ಪಡುಮಲೆ ಅಭಿವೃದ್ಧಿ ಸಮಿತಿ ಗುರ್ಕಾರ್ಯರು ಹರಿಕೃಷ್ಣ ಬಂಟ್ವಾಳ ಡೋಲು ಬೊಟ್ಟುದು ಡೆನ್ನಾನ ಪಂತಗೂ ಚಾಲನೆ ಕೊರ್ದು ಪಾತಿರ್ದು ಯುವ ವಾಹಿನಿ ನಮ್ಮ ಜಿಲ್ಲೆಗೆ ಒಂಜಿ ಆಸ್ತಿ ಆದುಂಡು ಲೋಕ ದೇಶ ಬದಲಾವೊಂದುಂಡು ಮಾತಾ ಪೊಸ ಪೊಸತ್ತು ಬರೊಂದುಂಡು ಆಂಡ ನಮ್ಮ ಚಿಂತನೆಲು ಪರಾತೆ ಉಂಡು ಅವು ಬದಲಾವಡು ಸೈನಿಕರಾದ ಮುಂದಾಳತ್ವ ಕೊರ್ನಕಲು ನಮ ಅವೇನ ನೆಂಪದಿದು ನಡತನೊಡೊಂದು ಪಂಡಿರು ಗೆಜ್ಜಗಿರಿ ಕ್ಷೇತ್ರದ ಗುರ್ಕಾರ್ಯರು ಬಿರುವ ಸೆಂಟರ್ದ ಸಂಜೀವ ಪೂಜಾರಿ ಪಾತಿರ್ದು ಯುವ ವಾಹಿನಿದಕ್ಕಲು ಜವಣೇರ್ನ ಬದುಕಡು ಕ್ರಾಂತಿಕಾರಿ ಕೆಲಸ ಮಲ್ತದಿರು ನನ್ನಲಾತು ದುಂಬು ಪೋಲೆ ಸಮಾಜ ಎಡ್ಡೆ ಸಾಕಾರ ಕೋರು ಒಂದು ಪಂಡಿರು ಗುಜರಾತ್ ಬಿರುವೇರೆ ಸಂಘದ ದುಂಬದ ಗುರ್ಕಾರ್ಯರು ವಿಶ್ವನಾಥ ಪೂಜಾರಿ ಕೌಡೋಡಿ ಗುತ್ತು ಬಹ್ರೇನ್ ಬಿರುವೇರೆ ಸಂಘದ ಗುರ್ಕಾರ್ಯ ಅಜಿತ್ ಬಂಗೇರ ಬಂಟ್ವಾಳ ಬಿರುವೇರೆ ಸೇವಾ ಸಮಾಜ ಸಂಘದ ಒತ್ತು ಗುರ್ಕಾರ್ಯರು ಜಯಪ್ರಕಾಶ್ ಬಂಟ್ವಾಳ ಬಿರುವೇರೆ ಸೇವಾ ಸಮಾಜ ಸಂಘದ ಪುಂಜೋಲಿನ ಘಟಕದ ಗುರ್ಕಾರ್ಜಿ ರಾಗಿಣಿ ಮಾಧವ ಯುವ ವಾಹಿನಿ ಕೇಂದ್ರ ಸಮಿತಿದ ಗುರ್ಕಾರ್ಯರ್ ಅಶೋಕ್ ಕುಮಾರ್ ಪಡ್ಪು ಪ್ರಧಾನ ಕಾರ್ಯಂತರ ರೇಖಾ ಗೋಪಾಲ್ ಸಾಂಸ್ಕೃತಿಕ ಸಂಚಾಲಕರು ದಿನೇಶ ಸುವರ್ಣರಾಯಿ ಯುವ ವಾಹಿನಿ ಬಂಟ್ವಾಳ ಘಟಕದ ಸಾಂಸ್ಕೃತಿಕ ಸಂಚಾಲಕರು ಶೈಲೇಶ್ ಪೂಜಾರಿ ಕಚ್ಚಿಗುಡ್ಡೆ ಶ್ರೀನಿವಾಸ ಪೂಜಾರಿ ಗೀತಾ ಜಗದೀಶ್ ಇಂಚ ಪದಾಧಿಕಾರಿಗಳು ಕಾರ್ಯಕ್ರಮ ಇಟ್ಟಿದ್ದರು ಯುವ ವಾಹಿನಿ ಬಂಟ್ವಾಳ ಘಟಕದ ಕಾರ್ಯಂತರು ಮಧುಸೂದನ ಸೊಲ್ಮೆ ಸಂದಾಯರು ರೇಖಾ ಕಣಿಯೂರು ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು ಮೂಜಿನ ಸತ್ಯ ನಂಗೆ ಒಂಜಿ ಬಂಟ್ವಾಳ ತಾಲೂಕು ತಿಕ್ಕುನ ಅವಕಾಶ ದಯಪಂಡು ಪೋಯಿನ ಎನ್ಮ ವರ್ಷ ತುಂಬ ನಮ್ಮ ಒಂಜಿ ಮೂಲ ಇಂಚೆನ ವಿಜೃಂಭಣೆ ನಮ್ಮ ಡೆನನ ಕಾರ್ಯಕ್ರಮ ಮಲ್ತಿತ್ತ ನೀವು ಪಿರಪ ಕೂಡ ಇರ ನಂಗೆ ಕೊಂಚ ಎಡ್ಡೆ ಅವಕಾಶ ತಿಕ್ಕುತ್ತಂಡು ಮಾತೇರ್ಲ ದಯಪಂಡು ಹೆಚ್ಚೆ ಪಾತೇರ್ನ ಪುರ್ತಾತ್ ಪದ್ದೊರ್ಮ ಘಟಕ ಇನಿ ಸ್ಪರ್ಧೆ ಮಲ್ಪಿರಂಡು ಆ ಸ್ಪರ್ಧೆಯಲ್ಲಿ ಮಾತೇರ್ಲ ಎಡ್ಡೆ ರೀತಿ ಅಕ್ಲ ಪ್ರದರ್ಶನ ತೊಜಪಾದು ಸೋಲು ಗೆಲುವು ಬುರ್ದು ದಯಪಂಡು ನಮ್ಮ ಸಮಾಜೋಡು 33 ಘಟಕ ಉಂಡು 14 ಘಟಕಲು ಬೈದೇರು ಸ್ಪರ್ಧೆ ಎಡ್ಡೆ ಮಲ್ತದ್ದು ನಾರಾಯಣ ಗುರುಕುಲ ಆಶೀರ್ವಾದ ದೆತ್ತೊಂದು ನಮ್ಮ ಕೋಟಿ ಜನರ ಆಶೀರ್ವಾದ ಬತ್ತೊಂದು ಮಾತೆಲ್ಲ ಎಡ್ಡೆ ರೀತಿ ಸ್ಪರ್ಧೆಗಳು ಬಂದದ್ದು ನಮ್ಮ ಜಗತ್ತು ಬದಲಾವಣೆದ ಒಟ್ಟಿಗೆ ದೇಶ ಬದಲಾವಣೆದ ಒಟ್ಟಿಗೆ ನಮ್ಮ ಈ ತುಳುನಾಡದ ಮಣ್ಣುಡು ಪುಟ್ಟದು ಪರಿಮಳಿಸಿನ ಚಿತ್ತನ ಯುವಾಯಿನಿ ಕೂಡ ಬದಲಾವಣೆದ ದಿಕ್ಕದಂಚಿ ಗಮನ ಹರಿಸಿನ ಚಿತ್ತನ ಅನಿವಾರ್ಯತೆ ಉಂಡು ನಂಬಿಕೆ ಬದಲಾಯಿಜಿಂದಂಡ ಜೀವನ ಬದಲಾಪುಜಿ ಪನ್ಪುಣ ಚಿತ್ತನ ಸ್ವಾಮಿ ವಿವೇಕಾನಂದರನ್ನ ಒಂಜಿ ಪಾತ್ರನ ನೆನಪು ಮಲ್ತೊಂದುಲ್ಲೆ ನಿಖಲಿಗೆ ಇಡೀ ಜಿಲ್ಲೆಡು ಬತ್ತನಗಲ್ ಪುರ ಎಡ್ಡೆ ರೀತಿಯ ಒಂದು ಸ್ಪಂದನೆ ಕೊಡ್ದು ಒಂಜಿ ಸಂಘಟನೆ ಇಡ್ಲ ಈ ರೀತಿಯ ಒಂಜಿ ಸಂಘಟನೆ ಇಜ್ಜಿ ಅವು ಯುವವಾಣಿ ಮಾತ್ರ ಪನ್ಪಿನ ಮಾತೆಯರ್ಲ ಪಂಡೋದಿತ್ತಿರಪ್ಪಗ 5 ಬೊಕ್ಕ ಪ್ರತಿ ವರ್ಷಲ ಯಾನು ಈ ಯುವವಾಣಿದ ಮಾತ ಕಾರ್ಯಕ್ರಮ ಭಾಗವಹಿಸುವಂತೆ ಬಹುಶಃ ದಾಯಪಣ್ಣಂಡ ಯುವವಾಣಿ ಇನಿ ಮಾತೆರೆಗಳ ಉದ್ಯಮದಕ್ಲೆಗ್ ಬೇತೆ ಬೇತೆ ಕೆಲಸ ಮಂಟನಕ್ಲೆಗ್ ಮಾರ್ಗದರ್ಶನ ಕೊಡ್ದು ಇನಿ ಜವನೇರ್ನ ಬದುಕಡು ಒಂಜಿ ಕ್ರಾಂತಿಕಾರಿ ಸಾಧನೆ ಮಂತಿರು ಪೇತ್ರದ ಆಳ್ವಾ ಶಿಕ್ಷಣ ಪ್ರತಿಷ್ಠಾನದ ನಿಲಿಟ್ ಕರಾವಳಿ ಮಲೆನಾಡ ಜೈನ ಸಮುದಾಯದ ಕ್ಲೆನ ಜತೆ ಸೇರಿಗೆಡು ವಿದ್ಯಾಗಿರಿತ ಕೃಷಿ ಸಿರಿ ವೇದಿಕೆಡು ಭಗವಾನ್ ಶ್ರೀ ಮಹಾವೀರ ಸ್ವಾಮಿ ಜನ್ಮ ಕಲ್ಯಾಣ ಮಲ್ಲ ಉಚ್ಚಯ ಆಚರಣೆ ಮಲ್ತದೇರು ಬಿದ್ರದ ಆಳ್ವಾ ಶಿಕ್ಷಣ ಪ್ರತಿಷ್ಠಾನದ ನಿಲೆಟ್ ಕರಾವಳಿ ಮಲೆನಾಡ ಜೈನ ಸಮುದಾಯದ ಕ್ಲೆನ ಜತೆ ಸೇರಿಗೆಡು ವಿದ್ಯಾಗಿರಿತ ಕೃಷಿ ಸಿರಿ ವೇದಿಕೆಡು ಭಗವಾನ್ ಶ್ರೀ ಮಹಾವೀರ ಸ್ವಾಮಿ ಜನ್ಮ ಕಲ್ಯಾಣ ಮಲ್ಲ ಉಚ್ಚಯ ಆಚರಣೆ ಮಲ್ತೆರು 3000 ಹೆಚ್ಚ ಜನ ಪಾಲ್ಪಡಿದು ಈ ಕಾರ್ಯಕ್ರಮಟ್ಟು ಆಳ್ವಾ ಸಂಸ್ಥೆಡ ಬರವು ಕಲ್ಪನಕ್ಲಿಡ್ದು ಜಿನ ಭಜನದ ಒಟ್ಟುಗು ಧಾರ್ಮಿಕ ಕಾರ್ಯಕ್ರಮ ನಡೆದಂಡು ಕೊಂಬು ವಾದ್ಯ ನಾದಸ್ವರ ಪೂರ್ಣ ಕುಂಭದ ಒಟ್ಟುಗು ಮಹಾವೀರ ಸ್ವಾಮಿ
ಜಿನ ಮೂರ್ತಿದ ಮೆರವಣಿಗೆ, ತೋರಣ ಮೂರ್ತ, ನೀರಿದ ಅಭಿಷೇಕ, ಬೇತೆ ದ್ರವ್ಯ ಅಭಿಷೇಕ, ಬಂಗಾರದ ಪುರ್ಪ, ಬರ್ಸದೊಟ್ಟುಗು ವಿಶೇಷ ಅಭಿಷೇಕ, ಎನ್ಮುನ ಮುನ್ನಿಡ ಆರಾಧನೆ, ಪೂಜೆ, ಮಹಾಮಂಗಳಾರತಿ ನಡಪಾಯಿರು. ಕಾರ್ಯಕ್ರಮದಲ್ಲಿ ಕೊಡು 24 ತೀರ್ಥಂಕರರ್ನ ಮೂರ್ತಿಲಿನ ಸಿಂಗಾರ ಮಲ್ತದಿದ್ದರು. ಹೊರನಾಡದ ಜಯಶ್ರೀ ಧರಣೇಂದ್ರ ಜೈನ್ ಬೊಕ್ಕ ಕೂಟದ ಕ್ಲಿಡ್ದು ಜಿನ ಭಕ್ತಿ ಪದ ಪಂಪನ ಕಾರ್ಯಕ್ರಮ ನಡೆತನ. ದುಂಬುದ ಮಂತ್ರಿ ಅಭಯಚಂದ್ರ ಜೈನ್, ಚೌಟೇರ್ನ ಅರಂತಲ್ದ ಅನಿತಾ ಸುರೇಂದ್ರ ಕುಮಾರ್ ಮಕ್ಕಳಿಗೆ ಆಳ್ವ ಶಿಕ್ಷಣ ಪ್ರತಿಷ್ಠಾನದ ಗುರುಕಾರ್ಯರು ಡಾಕ್ಟರ್ ಮೋಹನ್ ಆಳ್ವೇರು ತಮ್ಮನದ ಮರ್ಯಾದೆ ಮಲ್ತೆರು. ಪಟ್ನಾ ಶೆಟ್ಟಿ ಸುದೇಶ್ ಕುಮಾರ್, ಚೌಟೇರ್ನ ಅರಂತಲ್ದ ಕುಲದೀಪ್ ಎಂ, ಆದರ್ಶ್ ಜೈನ್, ಎರ್ಮಾಳ್ ಬೂಡು ಸೂರಜ್ ಕುಮಾರ್, ಕುತ್ಯಾರ್ ಅರಂತಲ್ದ ಜಿನೇಶ್ ಬಳ್ಳಾಲ್, ರತ್ನಾಕರ್ ಜೈನ್, ಪಡುಬಿದ್ರ ಅರಂತಲ್ದ ಅರಸಿರು, ಕೂಡೂರು ಬೂಡುದ ಆಶಿಕ್ ಬಳ್ಳಾಲ್, ಮುಲ್ಕಿ ದುಗ್ಗಣ್ಣ ಸಾವಂತ್ ಅರಸಿರು, ಪಡ್ಯಾರ ಬೊಟ್ಟದ ಜೀವಂದರ್ ಕುಮಾರ್, ಉದ್ಯಮಿ ಶ್ರೀಪತಿ ಭಟ್, ಆಳ್ವ ಶಿಕ್ಷಣ ಪ್ರತಿಷ್ಠಾನದ ಟ್ರಸ್ಟಿ ವಿವೇಕ್ ಆಳ್ವ, ಒಡಿಪು ಸೇರ್ನಂಚ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅರಸು ಮನೆತನದ ಅರಸರು, ಬೂಡು ಮನೆತನದ ಯಜಮಾನಿರು ಈ ಪೊರ್ತೊಡಿತ್ತೇರು. ಮುನಿರಾಜ ರಿಂಜಾಳ, ನವೀನ್ ಚಂದ್ರ ಅಂಬೂರಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ವಾಮಂಜೂರು ಇರುವೈಲ್ ಗ್ರಾಮದ ಶ್ರೀ ಅಮೃತೇಶ್ವರ ದೇವಸ್ಥಾನಡು ನಡತೊಂದುಪ್ಪುನ ಕಾಲಾದಿ ಜಾತ್ರೆಡು ಅಂಗಾರೆ ರಾತ್ರಿ ತೇರ್ದ ಉಚ್ಚಯ ಶ್ರೀ ಭೂತ ಬಲಿ ಬೊಕ್ಕ ಶಯನ ಪೂಜೆ ನಡೆತಂಡ. ಕುಡ್ಲ ವಾಮಂಜೂರದ ತಿರುವೈಲ್ ಶ್ರೀ ಅಮೃತೇಶ್ವರ ದೇವಸ್ಥಾನಡು ಕಾಲಾದಿ ಉಚ್ಚಯ ಕುಡುಪು ನರಸಿಂಹ ತಂತ್ರಿಯರ್ನ ಪೌರೋಹಿತ್ಯಡು ಪ್ರಧಾನ ಪೂಜೆ ಮಲ್ಪುನ ಟಿ ಬಾಲಕೃಷ್ಣ ಭಟ್ರ ಇತ್ತದು ನಡತೊಂದಿಪ್ಪುನ ಜಾತ್ರೆಡು ಅಂಗಾರೆ ಎನ್ಮನೆ ದಿನದ ತೇರ್ದ ಉಚ್ಚಯ ಮಹಾರಥೋತ್ಸವ ಅಟ್ಟಣೆ ಮಲ್ತದಿತ್ತೆರು. ಕಾಂಡೆ ಗಣಪತಿ ಹೋಮ ರಥ ಕಲಶಾದ ಮಧ್ಯಾಹ್ನ ಮಹಾಪೂಜೆದ ಬೊಕ್ಕ ಬಲಿ ಪಿದಾಡ್ದು ದರ್ಶನ ಬಲಿಯಾದ ದೇವರು ತೇರೇರಿಯರು. ರಾತ್ರಿ ತೇರು ಉಚ್ಚೆಡು ಊರು ಪರವೂರ ಭಕ್ತರು ಸೇರಿದು ತೇರು ಒಯ್ತೇರು. ಅಕೇರಿಗೂ ಶ್ರೀ ಭೂತಬಲಿ ಶಯನ ಪೂಜೆ ನಡಪಾದ ಗುಂಡದ ಬಾಕಿಲು ಪಾಡಿಯರು. ಆಡಳಿತಾಧಿಕಾರಿ ಆದಪ್ಪನ ಗುರುಪುರ ಕಂದಾಯ ಇನ್ಸ್ಪೆಕ್ಟರ್ ಪೂರ್ಣಚಂದ್ರ ತೇಜಸ್ವಿ ಊರ ಪರವೂರ ಭಕ್ತರು ಈ ಪೊರ್ತುಡು ಶ್ರೀ ಅಮೃತೇಶ್ವರ ದೇವರ್ನ ಇಂಬುನಟ್ಟೊಂಡೆರು. ಕಾಲಾದಿ ಉಚ್ಚೆಡು ಏಪ್ರಿಲ್ 22 ಬುಧವಾರ ರಾತ್ರಿ ಓಕುಳಿ ಜಳಕ ನಡತೊಂದಿತ್ತದು. 23 ಗುರುವಾರ ರಾತ್ರಿ ಕೊಡಮಂದಾಯ ಬೊಕ್ಕ ಪರಿವಾರ ದೈವಲಿನ ನೇಮ ನಡಪೆರೆ ಉಂಡು.
ಕುಡ್ಲದ ಬಂಗ್ರ ಕೂಳೂರು ಕರಾವಳಿ ಕಾಲೇಜ್ ಕೈತಲು ಸೋಮವಾರ ಪಾವಂಜೆ ಮೇಳೊಡ್ದು ಛಾಯಾನಂದನ ಪ್ರಸಂಗದ ಆಟ ನಡೆತಂಡು. ಚಂದ್ರಶೇಖರ ಮಾಡ ಬೊಕ್ಕ ಸಂಸಾರ ಕುದ್ರಾಡಿಗುತ್ತು ಬೊಕ್ಕ ವತ್ಸಲಾ ಕೆ ಶೆಟ್ಟಿ ಬೊಕ್ಕ ಕುಟುಂಬದಕುಲು ಈ ಸೇವೆ ಆಟ ಗುಬ್ಬಾಯರು. ಕುಡ್ಲದ ಚಂದ್ರಶೇಖರ ಮಾಡ ಶ್ರೀಮತಿ ಶಬರಿ ಬೊಕ್ಕ ಜೋಕುಲು ಕುದ್ರಾಡಿಗುತ್ತು ಅಂಚನೆ ವತ್ಸಲಾ ಕೆ ಶೆಟ್ಟಿ ಬೊಕ್ಕ ಕುಟುಂಬದಕುಲು ಕುದ್ರಾಡಿಗುತ್ತು ಮೊಕುಲು ಸೋಮವಾರ ಕುಡ್ಲದ ಬಂಗ್ರ ಕೂಳೂರು ಕರಾವಳಿ ಕಾಲೇಜ್ ಕೈತಲ್ ಪಾವಂಜೆ ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿ ಕೃಪಾ ಪೋಷಿತ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಛಾಯಾನಂದನ ಪ್ರಸಂಗದ ಸೇವೆ ಆಟ ನಡಪಾಯರು. ಬಯ್ಯಗ ಪೊರ್ತು ಕಂತ್ನಗ ಚೌಕಿ ಪೂಜೆ ಕರಿತದ ಕಲಾವಿದರಿಗೂ ಸೇವಾ ಕರ್ತುಲೆಗೂ ಪ್ರಸಾದ ಕೊರ್ದು ಕದ್ರ ನವನಿತ ಶೆಟ್ಟಿ ಬರೆತಿನ ಛಾಯಾನಂದನ ಪ್ರಸಂಗದ ಆಟ ಸುರುವಾಂಡ್. ಊರ್ದ ಬೊಕ್ಕ ಸುತ್ತಮುತ್ತ ಊರ್ಲೆನ ಆಟದ ಅಭಿಮಾನಿಗಳು ಸೇವಾ ಕರ್ತುಲಾಯಿನ ಕುದ್ರಾಡಿಗುತ್ತು ಚಂದ್ರಶೇಖರ ಮಾಡ ಶ್ರೀಮತಿ ಶಬರಿ ಬೊಕ್ಕ ಜೋಕುಲು ಕುದ್ರಾಡಿಗುತ್ತು ವತ್ಸಲಾ ಕೆ ಶೆಟ್ಟಿ ಬೊಕ್ಕ ಕುಟುಂಬದಕುಲು ಮೇಳದ ದೇವರನ ಪ್ರಸಾದತೆ ತಂದು ಆಟದು ಏರು. ನಿನ್ನ ವರನೆಲ್ಲಿ ಹುಟ್ಟಿದ ಮಕ್ಕಳಲ್ಲಿ ಎಂಬುದಾಗಿ ಪ್ರಶ್ನೆ ಕೇಳಿದ್ದಾದರೆ ಏನು ಉತ್ತರ ಕೊಡಲಿಯೋ? ಆಟವನಾಡಿದರು ಅಕ್ಕನ ಅಮ್ಮ ಬಿಡು ಮಗನೇ, ಅಮ್ಮ ನನ್ನ ಮೇಲೆ ಪ್ರೀತಿ ಉಂಟು ಮಗನೇ. ನೀವು ಸಣ್ಣದಾಗಿರುವಾಗ ಎತ್ತೆ ಮುದ್ದಾಡುತ್ತಾ ಇದ್ದೆ, ಈಗ ಹಾಗಲ್ಲ, ಬೆಳೆದು ಇಷ್ಟು ಎತ್ತರಕ್ಕೆ ಬಂದಿದ್ದೀರಿ. ಕಂದ, ಇಷ್ಟೇ ಹೊಣೆಗಾರಿಕೆಯಲ್ಲ, ಇನ್ನು ಬೆಳೆಯುತ್ತಾ ಇರುವವ ನೀನು. ಅದು ದಕ್ಷಿಣ ದಿಕ್ಕಿಗೊಬ್ಬ ಅಧಿಕಾರಿ ಬೇಕು, ಪ್ರೇತಾಧಿಪತಿ ಸ್ಥಾನಕ್ಕೊಬ್ಬ ಬೇಕು. ಅಷ್ಟ ದಿಕ್ಪತಿಗಳಲ್ಲಿ ಒಂದು ಜಾಗ ಉಳಿದುಕೊಂಡಿದೆ. ಅಂತ ಸ್ಥಾನವನ್ನು ಯಾರಿಗೆ ಕೊಡುವುದು ಅಂತ ಕಾಯುತ್ತಾ ಇದ್ದಾನೆ ಚಂದ್ರಶೇಖರ. ಓಂ ನಮೋ ಭಗವತ ವಾಸುದೇವಾಯ. ಯಾವುದೇ ಭೇದ ಭಾವವನ್ನು ಮಾಡಬೇಡ. ಉಳ್ಳವರಾಗಲಿ ಇಲ್ಲದವರಾಗಲಿ, ವಿದ್ಯಾವಂತನಾಗಲಿ ಅವಿದ್ಯಾವಂತನಾಗಲಿ, ಉಚ್ಚ ಜಾತಿಯವನಾಗಲಿ ಕೀಳು ಜಾತಿಯವನಾಗಲಿ, ಯಾರನ್ನೂ ಬಿಡಬೇಡ. ನಾನು ಬಾಹುಕನೇ ಅಲ್ಲ, ನೀನು ಬಾಹುಕಲ್ಲ. ನಾನು ಬಾಹುಕ. ಕಳೆದುಕೊಂಡಂತಹ ಸರ್ವ ಸಂಪತ್ತನ್ನು ಇದೋ ನಿನಗೆ ಮರಳಿ ಕರುಣಿಸುತ್ತಾ ಇದ್ದೇನೆ. ರಾಮ ರಾಮ ಶ್ರೀರಾಮ ರಾಮ ರಾಮ ಜಯ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೆ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ. ಆ ರಾವಣನ ಆಸ್ಥಾನದಲ್ಲಿ ನಿನ್ನ ಬಾಲದಿಂದ ಆ ಆಸ್ಥಾನವನ್ನು ಬಲಿರು. ನೀನು ಅವರನ್ನು ಧಿಕ್ಕರಿಸುವಂತಹ ತರದಲ್ಲಿ ನೀನು ಅವನ ಮುಂದೆ ಕುಳಿತಿದ್ಯಂತೆ. ಕಾಪು ತಾಲೂಕು ಪಾಂಗಳದ ಆರ್ಯಾಡಿ ಬಾರೆ ಬಾಕಿ ಮಾರ್ಕಂಡು ಸರಳ ಜುಮಾದಿ ಬಂಟ ಬೊಕ್ಕ ಮರ್ಲು ಜುಮಾದಿ ಬಂಟ ದೈವಲಿನ ಗಡುವಾಡ ನೇಮ ನಡೆತಂಡ. ಕಾಪು ತಾಲೂಕು ಪಾಂಗಳ ಆರ್ಯಾಡಿದ ಸರಳ ಧೂಮಾವತಿ ದೈವಸ್ಥಾನ ಬೊಕ್ಕ ಪಾಂಗಳ ಗುಡ್ಡೆದ ಮಚ್ಚುಗುಡ್ಡೆ ಮರ್ಲು ಜುಮಾದಿ ದೈವಸ್ಥಾನದ ಗಡುವಾಡ್ ನೇಮ ಆರ್ಯಾಡಿ ಬಾರೆ ಬಾಕಿಮಾರ್ ಕಂಡೋಡು ಅಟ್ಟಣೆ ಮಲ್ತದಿತ್ತೇರು. ಮಧ್ಯಾಹ್ನ ದೊಂಪ ಮುಹೂರ್ತ ಆದ್ ಬಯ್ಯಗ್ ಮರ್ಲು ಜುಮಾದಿ ದೈವಸ್ಥಾನೋಡ್ದು ಭಂಡಾರ ಪಿದಾಡ್ದು ಸರಳ ದೈವಸ್ಥಾನೋಡ್ದು ಭಂಡಾರ ಒಟ್ಟಾದ ಬಾರೆ ಬಾಕಿಮಾರ್ ಕಂಡುಗು ಬತ್ತದ ಸರಳ ಜುಮಾದಿ ಬಂಟ ಬೊಕ್ಕ ಮರ್ಲು ಜುಮಾದಿ ಬಂಟ ದೈವಲಿನ ಗಡುವಾಡ್ ನೇಮ ಗಡ್ತಡೆ ನಡೆತಂಡ. ಊರ್ದ ಪತ್ತು ಸಮಸ್ತೆರು ಗ್ರಾಮದ ಭಕ್ತರು ಪರವೂರ ಭಕ್ತರು ನೇಮ ತೂದು ಬೂಲ್ಯದೆ ತೊಂಡೆರು.
ಮನುಷ್ಯ ಪ್ರೇಮನೇ ದೇಶ ಪ್ರೇಮ ನಾರಾಯಣಗುರು ತೋಜಾಯನ ಧರ್ಮದ ಮಿತ್ತ ಗುಮನ ಕೊರುಡುಂದು ಕರ್ನಾಟಕ ಸರ್ಕಾರದ ಹೆಚ್ಚಿಗೆ ಅಡ್ವೊಕೇಟ್ ಜನರಲ್ ತಾರ್ನಾಥ ಪೂಜಾರಿ ಪಂತೆರು ಇವ ವಾಹಿನಿದ ಡೆನ್ನಾನ 2020 ಆದ್ಯತ ಪಂಥದ ಮುಗಿತಲುಡು ಆರ್ಪಾತೆರಿಯರು ಯುವ ವಾಹಿನಿ ಕೇಂದ್ರ ಸಮಿತಿ ಬಂಟ್ವಾಳ ಘಟಕದ ಬಿನ್ನಾದಿಗೇಡು ಬಿಸಿ ರೋಡ್ ಸ್ಪರ್ಶ ಕಲಾ ಮಂದಿರೋಡು ನಡಪಾಯಿನ ಡೆನ್ನಾನ 2020 ಅಂತರ್ ಘಟಕ ಸಾಂಸ್ಕೃತಿಕ ಪಂತೋಡು ಮುಗಿತಲ ಲೇಸು ನಡೆತಂಡು ಯುವ ವಾಹಿನಿ ಬಂಟ್ವಾಳ ಘಟಕಡು ಈತ್ನೆಟ್ಟ ಗುರ್ಕಾರ್ಯರಾದ ಸೇವೆ ಸಂದಾದಿನಕ್ಲಿಗ ತಮ್ಮನದ ಮರ್ಯಾದೆ ಮಲ್ತೇರು 4 ತೀರ್ಪುಗಾರರಿಗೆ ಮರ್ಯಾದೆ ಸಂದಾಯಿತ ಮಲ್ತೇರು ಮಲ್ಲಬೆನ್ನೇರು ನಾರಾಯಣಗುರು ವಿಚಾರ ವೇದಿಕೆ ಕರ್ನಾಟಕದ ಸತ್ಯಜಿತ್ ಸುರತ್ಕಲ್ ಪಾತಿರ್ದು ಸಮಯ ಪಾಲನೆ ಬೊಕ್ಕ ಸಮಯ ಪ್ರಜ್ಞೆ ಯುವ ವಾಹಿನಿಗೆ ಶಕ್ತಿ ಕೊಡ್ತುನೆಂದು ಪಂಡೇರು ನಾನೋರಿ ಮಲ್ಲಬೆನ್ನೇರು ಕರ್ನಾಟಕ ಸರ್ಕಾರದ ಹೆಚ್ಚಿಗೆ ಅಡ್ವೊಕೇಟ್ ಜನರಲ್ ತಾರನಾಥ ಪೂಜಾರಿ ಪಾತಿರ್ದ ಧರ್ಮ ಬೊಕ್ಕ ದೇಶದ ಪ್ರೇಮದ ಬಗೆಟ್ ಗೊಂದಲ ಉಂಡು ಪ್ರಕೃತಿ ಧರ್ಮ ಮಿತ್ತು ನಾರಾಯಣಗುರು ತೋಜಾಯಿನ ಧರ್ಮದ ಮಿತ್ತು ಗುಮನ ಕೊರುಡು ಮೂಢನಂಬಿಕೆಲಿಡಿದು ದೂರ ಉಂತುಡು ಮನುಷ್ಯ ಪ್ರೇಮನೆ ದೇಶ ಪ್ರೇಮ ಎಂದು ಪಂಡೆರು ಕರ್ನಾಟಕ ರಾಜ್ಯ ಪಿರವರಿದಿನ ವರ್ಗಲಿನ ಆಯೋಗದ ಸದಸ್ಯರು ಪ್ರತಿಭಾ ಕುಳಾಯ್ ಪಾತಿರ್ದು ನಾರಾಯಣಗುರು ಪಂಡಿನಂಚ ಬರವಗು ಹೆಚ್ಚ ಒತ್ತು ಕೊರ್ಕ ಕೆರಿಯರ್ ಗೈಡೆನ್ಸ್ ಕಾರ್ಯಕ್ರಮ ಮಲ್ಪುಲೆ ಆಯ್ದ ಇಡೀ ಖರ್ಚಿ ತಾನು ಕೊರ್ಪೆ ಎಂದು ಪಂಡೇರು ಕವನ ಪಂತ ರೀಲ್ಸ್ ಪಂತೊಡ್ಗಿಂದಿನಕ್ಲಿಗ್ ಇನಾಮ್ಲೆನ್ನು ಪಟ್ಟಿಯರು ಡೆನ್ನಾನ ವಿಶೇಷ ಪುರಸ್ಕಾರ ಬಾರಿ ಎಡ್ಡೆ ನಟ ನಟಿ ಇನಾಮು ಬೊಕ್ಕ ಸ್ಕಿಟ್ ಇನಾಮ್ಲೆನ್ನು ಪಟ್ಟಿಯರು ಎಡ್ಡ ಪ್ರದರ್ಶನದ ತೀರ್ಪುಗಾರರಿನ 3 ಇನಾಮುಲು 4,000 ರೂಪಾಯಿದ ಒಟ್ಟುಗೂ ಯುವ ವಾಹಿನಿದ ಕೊಲ್ಯ ಘಟಕ ಮಾಣಿ ಘಟಕ ಬೊಕ್ಕ ಸುರತ್ಕಲ್ ಘಟಕಗೂ ಸಂದಂಡು ಒಟ್ಟು 5 ಮುಖ್ಯ ಇನಾಮ್ಲೆಡ 50,000 ರೂಪಾಯಿ ಬೊಕ್ಕ ಟ್ರಾಫಿದ ಒಟ್ಟುಗೂ 1 ಇನಾಮುನು ಕೂಳೂರು ಘಟಕ ಗೆಂದಂಡು ಪಣಂಬೂರು ಬೊಕ್ಕ ಕುಳಾಯಿ ಘಟಕಗೂ 25,000 ರೂಪಾಯಿದ ರಟನೆ ಇನಾಮು ಒಡಿಪು ಘಟಕಗೂ 15,000 ರೂಪಾಯಿದ 3ನೇ ಇನಾಮು ಬೆಳ್ತಂಗಡಿ ಘಟಕಗೂ 10,000 ರೂಪಾಯಿದ 4ನೇ ಇನಾಮು ಬೊಕ್ಕ ಬೆಂಗಳೂರು ಘಟಕಗೂ 5,000 ರೂಪಾಯಿದ 5ನೇ ಇನಾಮು ಸಂದಂಡು ಯುವ ವಾಹಿನಿ ಕೇಂದ್ರ ಸಮಿತಿದ ಗುರ್ಕಾರ್ಯರ ಅಶೋಕ್ ಕುಮಾರ್ ಪಡ್ಪು ಗುರ್ಕಾರ್ಮೆ ವಹಿಸದಿದ್ದರು ತುಂಬದ ಮುಖ್ಯಮಂತ್ರಿಗಳಿನ ಆಪ್ತ ಸಹಾಯಕಿಯರು ಜಗನ್ನಾಥ ಬಂಗೇರ ಉದ್ಯಮಿ ಸುದರ್ಶನ್ ಬಜಾ ಕುದ್ರೋಳಿ ಕ್ಷೇತ್ರ ಆಡಳಿತ ಮಂಡಳಿದ ಪಣವು ಗುರ್ಕಾರ್ಯರು ಪದ್ಮರಾಜ ಆರ್ ಪೂಜಾರಿ ಬಂಟ್ವಾಳ ಬಿಲ್ಲವ ಸೇವಾ ಸಮಾಜ ಸಂಘದ ಗುರ್ಕಾರ್ಯರು ಭುವನೇಶ್ ಪಚ್ಚಿನಡ್ಕ ಯುವ ವಾಹಿನಿ ಬಂಟ್ವಾಳ ಘಟಕದ ಗುರ್ಕಾರ್ಯರು ನಾಗೇಶ್ ಪೂಜಾರಿ ನೈಬೇಲ್ ಬೊಕ್ಕ ಪದಾಧಿಕಾರಿಗಳು ಲೇಸಡು ಪಾಲ್ಗೊಂಡಿರು ದಿನೇಶ್ ಸುವರ್ಣರಾಯಿ ಸ್ಮಿತೇಶ್ ಬಾರಿಯ ಬೊಕ್ಕ ರೇಣುಕಾ ಗಣಿಯೂರು ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು ಶೈಲೇಶ್ ಪೂಜಾರಿ ಕುಚಿಗುಡ್ಡೆ ಸುಲ್ಮಿ ಸಂದಾಯರು ಸಂಘಟದ ಬಾರಿ ಮಲ್ಲ ಕುಡೊಂಜಿ ವಿಶೇಷತೆ ಎಂಚಿನಂದಕ್ಕೆ ಎನ್ನಗವು ಸಮಯ ಪಾಲನೆ ಬಕ್ಕ ಸಮಯ ಪ್ರಜ್ಞೆ ಸಾಂಸ್ಕೃತಿಕ ಸ್ಪರ್ಧೆಡವೇನು ಹೊಂದಾಣಿಕೆ ಮಲ್ಪನ ಬಾರಿ ಬಂಗಂದಾಂಡಲ್ಲ ಪೊರ್ತುಗು ಸರಿಯಾದ ಸುರು ಮಲ್ತಿದ್ದ ಆಜಿ ಗಂಟೆ ಅನಾಗ ಸಮಾರೋಪದ ಪೊರ್ತುಗಳ ಮಾತ ಸ್ಪರ್ಧೆಲ್ಲ ಮುಗಿತೊಂದಲ ಬೈದರು ಈ ಮನುಷ್ಯನ ಯಾಪಲ ಮಿದ್ಯರ್ಪನ ಒಂದಕ್ಕೆ ಎನ್ನಗವು ಸಮಯ ಪಾಲನೆ ಬಕ್ಕ ಸಮಯ ಪ್ರಜ್ಞೆಗೆ ದಯಪನ್ನಾಗ ಸಮಯದ ಮಹತ್ವ ಗೊತ್ತಿತ್ತಿನ ಕೊಲು ಗಂಟದ ಲೆಕ್ಕ ಬತ್ತನತ್ತು ನಿಮಿಷದ ಲೆಕ್ಕ ಬತ್ತನತ್ತು ಸೆಕೆಂಡದ ಲೆಕ್ಕ ಬರ್ತದೆ ಲೆಕ್ಕಾಚಾರ ಮಲ್ತೊಂದು ಉಪ್ಪುವೇರು ಧರ್ಮ ಮತ್ತು ದೇಶ ಪ್ರೇಮದ ಬಗ್ಗೆ ಸ್ವಲ್ಪ ಗೊಂದಲ ಇದೆ ನೋಡಿ. ನಾವು ಯಾವತ್ತೂ ಕೂಡ ಪುರೋಹಿತಗಾಮಿ ವ್ಯವಸ್ಥೆಯ ಮೂಲಕ ಬಂದದ್ದು ಮಾತ್ರ ಧರ್ಮ ಅಂತೇಳಿ ತಪ್ಪಾಗಿ ತಿಳ್ಕೊಂಡಿದ್ದೇವೆ. ಅದು ಕೂಡ ಧರ್ಮನೇ, ಆದರೆ ಅದಕ್ಕಿಂತ ದೊಡ್ಡ ಧರ್ಮ ಪ್ರಕೃತಿ ಧರ್ಮ. ನಮ್ಮ ನಾರಾಯಣ ಗುರುಗಳು ನಮಗೆ ತೋರಿಸಿಕೊಂಡಂಥ ವೈಚಾರಿಕತೆಯಿಂದ ಕೂಡಿದ ಧರ್ಮವನ್ನು ಪಾಲಿಸಲಿಕ್ಕೆ ನಾವು ಹಿಂದೇಟು ಹಾಕ್ತಾ ಇದ್ದೇವೆ. ನಾವು ಆ ದಿಕ್ಕಿನಲ್ಲಿ ಸ್ವಲ್ಪ ತದ್ವಿರುದ್ಧವಾಗಿ ನಡ್ಕೊಂಡು ಹೋಗ್ತಾ ಇದ್ದೇವೆ. ಈ ನಿಟ್ಟಿನಲ್ಲಿ ನಾವು ಸ್ವಲ್ಪ ಮಟ್ಟಿಗೆ ಗಮನ ಹರಿಸಬೇಕು. ಈ ನಿಟ್ಟಿನಲ್ಲಿ ಈ ಸಂಘ ಸಂಸ್ಥೆಯ ಒಂದು ಜವಾಬ್ದಾರಿ ಕೂಡ ಜಾಸ್ತಿ ಆಗಿದೆ. ನಮ್ಮ ಸಮಾಜದಲ್ಲಿ ಇವತ್ತು ಮೂಢನಂಬಿಕೆ ಕಂದಾಚಾರಗಳ ಬಗ್ಗೆ ಹೆಚ್ಚಿನ ಹಣ ವ್ಯಯವಾಗ್ತಾ ಇರೋದರಿಂದ ಈ ಪುರೋಗಮಿ ವ್ಯವಸ್ಥೆಯಿಂದ ಸ್ವಲ್ಪ ಮಟ್ಟಿಗೆ ನೀವು ದೂರ ಸರಿಬೇಕು ಅಂತ ಹೇಳಿ ನಾನು ನಿಮ್ಮಲ್ಲಿ ಮನವಿ ಮಾಡ್ತಾ ಇದ್ದೇನೆ. ಬಂಟ್ವಾಳ ತಾಲೂಕುಡು ರಂಜಿತ್ ಒಂಜಿ ವರ್ಷದ ದುಂಬು ಒಂಜಿ ಮಸ್ತ್ ಬಡವ ಕುಟುಂಬದ ಅಕ್ಕಲೇನೆ ನನಗೆ ಕಾಂಟ್ಯಾಕ್ಟ್ ಮಂತಿತ್ತೆ ಅಕ್ಲೆಗೆ ಅವಳು ಇಲ್ಲ ಅರ್ಧೋಡು ಉಂತುದುಂಡು ಆಂಡ ಎಂಕ್ ಆ ಸಂದರ್ಭ ಒಂಜಿ ವರ್ಷದಿಂದ ಒಂಥ ಸಮಯ ಅಕ್ಕಲು ಕಾಂಟ್ಯಾಕ್ಟ್ ಮಂತಿದ್ರೆ ಐದು ಬೊಕ್ಕ ಅಕ್ಕಲ ಕಾಂಟ್ಯಾಕ್ಟೇ ಇಜ್ಜಿ ಎಂಕಲ್ ಆಡೇಬೋದು ಅಕ್ಕಲನೊಟ್ಟಿಗೆ ಇತ್ತದು ಮನ್ಪೆರೆ ಮತ್ತು ಏನಡ ಸಾಧ್ಯ ಆಯ್ಜಿ ದಯಪಂಡ ಯಾನ್ ಸುರತ್ ಕಳ್ಳುಪ್ಪುನು ಬಕ್ಕ ಒಂಜಿ ಇಲ್ಲು ಕಟ್ಟುನು ಆತ ಸುಲಭದ ಬೇಲೆ ಅತ್ತು ಇನಿ ಈ ವೇದಿಕೆಡು ಯಾನ್ ಪನೊಂದುಲ್ಲೆ ಯುವ ವಾಹಿನಿ ದಕ್ಕಲು ಇನಿಷಿಯೇಟಿವ್ ದೆಪ್ಪಲೆ ಐಕೆ ಏತು ದುಡ್ಡು ಬೋರ್ಡು ಯಾನ್ ಕೊರ್ಪೆ ಆ ಇಲ್ಲನ ನಮ್ಮ ಸಮುದಾಯದ ಒಂಜಿ ಬಡವೇರ್ನ ಒಂಜಿ ಇಲ್ಲದಾದೊಂಡು ಅವೇನು ಕಂಪ್ಲೀಟ್ ಮನ್ಪುಗ ಐಕ ನಿಕ್ಲ ಸಹಕಾರ ಇಂಕ್ ಬೋರ್ಡ್ ಒಂದು ಯಾನ್ ಈ ವೇದಿಕೆಡ ನಿಕ್ಲೆಗ್ ಕೇನೊಂದುಲ್ಲೆ ಕುಡ್ಲದ ಪದವು ಕುಲಶೇಖರದ ಶ್ರೀ ಶನೇಶ್ವರ ದೇವಸ್ಥಾನಡು ಪ್ರತಿಷ್ಠಾಪಕ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ನಡೆತೊಂದಿತ್ತದ ಅಂಗಾರಿ ಪಾವಂಜೆ ಮೇಳೊಡ್ದು ಕದ್ರ ನವನೀತ ಶೆಟ್ಟಿ ಬರೆತಿನ ಛಾಯಾನಂದನ ಪ್ರಸಂಗದ ಆಟ ಬೊಕ್ಕ ಧಾರ್ಮಿಕ ಸಭೆ ನಡೆತಂಡ
ಕುಡ್ಲದ ಪದವು ಕುಲಶೇಖರದ ಶ್ರೀ ಶನೈಶ್ಚರ ದೇವಸ್ಥಾನಡು ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ನಡೆತಂದುಂಡು. ಅಂಗಾರೆ ಪಾವಂಜೆ ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿ ಕೃಪಾ ಪೋಷಿತ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಕದ್ರ ನವನೀತ ಶೆಟ್ಟಿ ಬರಿತಿನ ಛಾಯಾನಂದನ ಪ್ರಸಂಗದ ಆಟ ಬೊಕ್ಕ 3ನೇ ದಿನದ ಧಾರ್ಮಿಕ ಸಭೆ ಅಟ್ಟಣೆ ಮಲ್ತದಿತ್ತೆರು. ಚೌಕಿ ಪೂಜೆ ಕರಿತದ ಆಟ ಶುರುವಾಂಡ್. ದುಬೈದ ಉದ್ಯಮಿ ಕಲಾ ಪೋಷಕರು ಹರೀಶ್ ಶೇರಿಗಾರ್ ಗುರ್ಕಾರ್ಮೇಡ ರಂಗಸ್ಥಳಟು ನಡೆತಿನ ಧಾರ್ಮಿಕ ಸಭೆಟು ಬ್ರಹ್ಮಕಲಶ ಸಮಿತಿದ ಪ್ರಧಾನ ಕಾರ್ಯಂತೇರು ಭಾಸ್ಕರ್ ಚಂದ್ರ ಶೆಟ್ಟಿ ಎತ್ಕೊಂಡಿರು. ಶ್ರೀ ಶನೀಶ್ವರ ದೇವಸ್ಥಾನ ಕಟ್ಟಿನ ಸಮಿತಿ ಗುರ್ಕಾರ್ಯರು ಕದ್ರ ನವನೀತ ಶೆಟ್ಟಿ ಸುರುತ ಪಾತ್ರ ಪಣದು ಕಾರ್ಯಕರ್ತೆರಿಡಿ ಸಾಕಾರ ಕೊರ್ನಿಡ್ದಾವ್ರ ಈ ದೇವಸ್ಥಾನ ಆತನಂದು ಪಂಡಿರು. ಶನೀಶ್ವರ ದೇವಸ್ಥಾನ ಆಪು ನಿಡ್ದು ದುಂಬು ಮಂದಿರೋಡು ಪೂಜೆ ಮಲ್ತೊಂದಿತ್ತಿನ ಸೀತಾರಾಮ ಆಚಾರ್ಯ ಬೊಕ್ಕ ಇತ್ತೆ ಪೂಜೆ ಮಲ್ತೊಂದು ಪುನಃ ರಾಘವೇಂದ್ರ ಭಟ್ರಿಗೆ ತಮ್ಮನದ ಮರ್ಯಾದೆ ಮಲ್ತೇರು. ಬ್ರಹ್ಮಕಲಶ ಸಮಿತಿದ ಗುರ್ಕಾರ್ಯರು ನಳಿನ್ ಕುಮಾರ್ ಕಟೀಲ್ ಪಾತೆರ್ದ ಮೂಜಿ ರೀತಿದ ದೇವಸ್ಥಾನಗಳು ಜಿಲ್ಲೆಡುಂಡು ಐಟ್ ಮೂಜನೇ ರೀತಿದ ಭಕ್ತರ್ನ ನಂಬಿಕೆದ ದೇವಸ್ಥಾನ ಮುಲ್ಪ ಆತನೆಂದು ಪಂಡಿರು. ಹರೀಶ ಶೇರಿಗಾರ್ ಗುರ್ಕಾರ್ಮಿದ ಪಾತ್ರ ಪಣದು ಪಿದೈ ದೇಶುಡು ಕೊಳಲದ ಕಷ್ಟ ಇತ್ತಂಡಲ ಶನೀಶ್ವರನ ಮೈಮಿಡು ತಾನು ಮುಲ್ಪ ಪಾಲ್ತೆತ್ತೊನ್ನಂಚ ಆತನೆಂದು ಪಂಡಿರು. ಬಿಕ್ಕರ್ನಕಟ್ಟೆ ಬಲಮುರಿ ಶ್ರೀ ಸಿದ್ಧಿವಿನಾಯಕ ದೇವಸ್ಥಾನದ ಪ್ರಧಾನ ಪೂಜೆ ಮಲ್ಪುನ ವಿವೇಕಾನಂದ ನೀಗ್ಲರಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರು. ಸಮಿತಿದ ಮರ್ಯಾದೆ ಗುರ್ಕಾರ್ಯರು ಎಸ್ ಗಣೇಶ್ ರಾವ್ ಬೊಕ್ಕ ಮೋನಪ್ಪ ಭಂಡಾರಿ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಕುಡ್ಲ ತಾಲೂಕು ಘಟಕದ ಗುರ್ಕಾರ್ಯರು ತಾರನಾಥ್ ಶೆಟ್ಟಿ ಬೋಳಾರ ಯಕ್ಷಗಾನದ ಪ್ರಾಯೋಜಕರು ಲೋಕನಾಥ ಶೆಟ್ಟಿ ಸಮಿತಿದ ಪ್ರಧಾನ ಕಾರ್ಯಂತರು ಕಿಶೋರ್ ಕೊಟ್ಟಾರಿ ಸಂಗೀತ ಭವ್ಯ ಮಹೇಶ್ ಉಷಾ ಚಂದ್ರಶೇಖರ್ ಇಂಚ ಸಮಿತಿಲಿನ ಸದಸ್ಯರು ಕಾರ್ಯಕರ್ತರು ಈ ಪೊರ್ತುಡು ಇತ್ತೇರು. ಪ್ರವೀಣ್ ಕುಂಪಲ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಧಾರ್ಮಿಕ ಸಭೆದ ಬೊಕ್ಕ ಛಾಯಾನಂದನ ಆಟ ದುಂಬರಿಂಡು. ಭಾಸ್ಕರ್ ಚಂದ್ರ ಪಂಡ್ಲೆಕ್ಕನೆ ಬೇತೆ ಬೇತೆ ವಿಭಾಗಡ್ ಈ ಬ್ರಹ್ಮಕಲಶೋತ್ಸವದ ವ್ಯವಸ್ಥೆ ಈ ಸ್ವರೂಪಗ್ ಬರಡುಂದಾಂಡ ಇಂಚಿನ ಕಾರ್ಯಕರ್ತರ್ನ ಕೆಲ್ನ ಒಂಜಿ ಗಡಣ ಐಕ್ ಪೂರ್ಣ ಸಹಕಾರ ಕೊರ್ನಿರ್ದಾತ್ರ ಈತ ಪೊರ್ಲುದ ಕಾರ್ಯಕ್ರಮ ಇಡೆ ಮುಟ್ಟ ಎತ್ತರೆ ಸಾಧ್ಯ ಆತಂಡು ಮಕ್ಕಳಿಗೆ ಮಾತ ಅಭಿನಂದನೆ ಕೊರೊಂದು. ಈ ದೇವಸ್ಥಾನಗಳಲ್ಲಿ 3 ರೀತಿಯ ದೇವಸ್ಥಾನಗಳು ಈ ಜಿಲ್ಲೆಯಲ್ಲಿದ್ದಾವೆ. ಒಂದು ಪುರಾಣ ಪ್ರಸಿದ್ಧವಾಗಿರ್ತಕ್ಕಂತಹ ದೇವಸ್ಥಾನಗಳು, ಮುನಿಗಳಿಂದ ದೇವಸ್ಥಾನ ಸ್ವಯಂಭೂವಾಗಿ ನಿರ್ಮಾಣ ಆಗಿರ್ತಕ್ಕಂಥ ದೇವಸ್ಥಾನಗಳು. 2ನೇದು ಇತಿಹಾಸಪೂರ್ವಕವಾಗಿ ರಾಜಾಶ್ರಯದಲ್ಲಿ ನಿರ್ಮಾಣ ಆಗಿರ್ತಕ್ಕಂಥ ದೇವಸ್ಥಾನಗಳು. 3ನೇದು ಸಾಮಾಜಿಕವಾಗಿ ಭಕ್ತರ ನಂಬಿಕೆಯ ಆಧಾರದಲ್ಲಿ ಬಂದಿರತಕ್ಕಂಥ ದೇವಸ್ಥಾನಗಳು. ಆ ಭಕ್ತರ ನಂಬಿಕೆಯ ದೇವಸ್ಥಾನಗಳಲ್ಲಿ ಈ ಬಾರಿ ಮೊದಲ ಬಾರಿಗೆ ಶನೀಶ್ವರ ದೇವಸ್ಥಾನ ಈ ಪದವಿನಲ್ಲಿ ಆಗಿದೆ ಅಂತ ಕೇಳಿದ್ರೆ ನನಗೆ ಅನಿಸ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಇರ್ತಕ್ಕಂಥ ಶನೀಶ್ವರ ದೇವಸ್ಥಾನಗಳಲ್ಲಿ ಪೂರ್ಣ ಪ್ರಮಾಣದ ದೇವಸ್ಥಾನ ನಿರ್ಮಾಣ ಆಗಿರ್ತಕ್ಕಂಥದ್ದು ಈ ದೇವಸ್ಥಾನ. ಈ ಕ್ಷೇತ್ರಡು ಎನ್ನ ಇಲ್ಲೇ ಜಸ್ಟ್ ಎದುರುಡೆ ಈ ಕ್ಷೇತ್ರಡು ಇಂಗ್ಲಿಗೆ ರಡ್ಡು ದೇವಸ್ಥಾನ ತಿಕ್ಕರೆ ನಿಕ್ಕುಲೆ ಕಾರಣ ಒಂದು ಹಿಂದೂ ಅದು ಪುಟ್ಟಿತನಾಗಿ ಇಲ್ಲದ ಕೈತಲ್ಲಿ ದೇವಸ್ಥಾನ ಹಿಡಿದು ಮಲ್ಲ ಓಲ ಬುಡ್ಚಿ ದೇಪಂಡ ಒಂದು ವಾಕಿಂಗ್ ಡಿಸ್ಟೆನ್ಸ್ ಹೋದು ಕಾಂಡಲಕ್ಕದು ಕೈ ಮುಗಿದು ಬರೋಲಿ ಒಂದು ಹಿಂದೂ ಧರ್ಮ ನಮಗೆ ಹಿರಿಯರು ಕಲ್ಪದ ದೇವಸ್ಥಾನ ಹೊರಾಂಡಲ್ಲ ಪೋಲಿಂಡು. 2 ವರ್ಷಗಳ ಕುರ್ಪುನ ನಿಯಮ ಅಟ್ಟಣೆ ಮಲ್ತದಿತ್ತೇರು. ಮಧ್ಯಾಹ್ನ ದೊಂಪಗು ತೋರಣ ಮೂರ್ತಾದು ಬಯ್ಯಗ ಪೊರ್ತುಕಂತ್ನಾಗ ಮಣಿಪುರ ಸಾರಾಳ ಧೂಮಾವತಿ ದೈವಸ್ಥಾನ ಉಡ್ದು ದೈವ ದರ್ಶನದೊಟ್ಟುಗು ಗಡುವಾಡ್ ಜಾಗೆಗೆ ಭಂಡಾರ ಬತ್ತದು ಭಂಡಾರ ಏರುಂಡು. ರಾತ್ರಿ ಗಡುವಾಡ್ ಜುಮಾದಿ ಬಂಟ ದೈವಲೆಗ್ ಗಡ್ತಡು ನೇಮ ಕೊಡ್ದು ಇಂಬು ನಟ್ಟುಂಡೆರು. ಹಾಳಾವಳಿ ಆದ ಪ್ರಸಾದ ಪಟ್ಟಿಯರು. ಮಣಿಪುರ ಪಡ್ಡೆ ಗಡುವಾಡ್ ಧೂಮಾವತಿ ದೈವಸ್ಥಾನದ ಗುರ್ಕಾರ್ಯರು ಬೊಕ್ಕ ಸರ್ವ ಸದಸ್ಯರು ಊರು ಬರ ಊರ ಭಕ್ತರು ಜುಮಾದಿ ದೈವದ 2 ವರ್ಷಗಳ ಕೊರ್ಪುನ ಜುಮಾದಿ ಬಂಟ ದೈವಲಿನ ನೇಮ ತೂದು ಬೂಲ್ಯದೆ ತೊಂಡೆರು.
ನಮ್ಮ ಓಲೆ ಉಪ್ಪಡು ನಮ್ಮ ಊರುಡು ಆಚರಣೆ ಮಲ್ತೊಂತಿ ಪರ್ಬ ಪಂಚಮಿದ ನೆಂಪು ಮರಪ್ಪಂದೆ ಇತ್ತಿ ಊರುಡೆ ಆ ಲೇಸನು ಆಚರಣೆ ಮಲ್ಪನ ನಮ್ಮ ಮಾತಿರಲಿಲ್ಲ ಕರ್ತವ್ಯ ಅಂಚಿತ್ತಿನಲ್ಪ ಪಶ್ಚಿಮ ಆಫ್ರಿಕಾ ಉತ್ತರ ನೈಜೀರಿಯಾದ ಕಾನೂ ರಾಜುಡು ಇತ್ತಿನ ಕರ್ನಾಟಕ ಸಂಗುಡು ಮಾತಾ ತುಳುವೀರು ಬೊಕ್ಕ ಕನ್ನಡಿಗರು ಸೇರ್ದು ಬಿಸುತ ಬೊಕ್ಕ ಯುಗಾದಿದ ಸಂಭ್ರಮಾಚರಣೆನು ಪರಿಸಂಭ್ರಮುಡು ಕರಿತೇರು. ಪಶ್ಚಿಮ ಆಫ್ರಿಕಾ ಉತ್ತರ ನೈಜೀರಿಯಾದ ಕಾನೂ ರಾಜುಡಿತ್ತಿನ ಕರ್ನಾಟಕ ಸಂಗೋಡು ಇತ್ತಿನಂಚಿನ ಮಾತ ತುಳುವೆರು ಬೊಕ್ಕ ಕನ್ನಡಿಗರು ಸೇರ್ದು ಬಿಸುತ ಬೊಕ್ಕ ಯುಗಾದಿದ ಸಂಭ್ರಮಾಚರಣೆ ಬಾರಿ ಪೊರ್ಲೋಡು ಕರಿತೇರು. ನಮ್ಮ ಓಲೆ ಉಪ್ಪಡು ನಮ್ಮ ಊರುಡು ಆಚರಣೆ ಮಲ್ತೊಂದಿತ್ತಿ ಪರ್ಬ ಪಂಚಮಿದ ನೆಂಪು ಮರಪ್ಪಂದೆ ಇತ್ತಿ ಊರುಡೆ ಆ ಲೇಸ್ಲಿನ ಆಚರಣೆ ಮಲ್ಪುನವು ನಮ್ಮ ಮಾತಿರ್ನಲ್ಲ ಕರ್ತವ್ಯ. ನಮ್ಮ ದುಂಬುದ ಅಲ್ಮಗು ಐತ ಬಗೆತ ಬಗ್ಗೆ ಮಾಹಿತಿ ಪೊಲಗುನು ಕೋರ್ಪಿನವು ನಮ್ಮ ಕರ್ತವ್ಯ. ಆನಿಲಿಟ್ಟು ನಮ್ಮ ಊರ್ದ ಬೊಕ್ಕ ಕರ್ನಾಟಕದ ಮಾತಾ ಬಂದುಲು ಸೇರ್ದು 7 ಕಡಲಾಯರದ ನೈಜೀರಿಯಾದ ಕಾನೋ ಪನ್ಪಿನ ರಾಜುಡು ಅವಳು ತಿಕ್ಕುನಂಜಿನ ಗುಜ್ಜೆ ಲತ್ತನೆ ಕೆಂಬುಡೆ ಮಣುಲಿ ಕಂಚಲ ತೆಕ್ಕರೆ ಇಂಚಿತ್ತಿ ಬೊಕ್ಕ ಫಲ ವಸ್ತುಲಿನ ಬಿಸು ಕಣಿದಿದ್ದು ದೇವರ ಪೂಜೆ ಮಲ್ತು ಬೇತೆ ಸುಮಾರು ಬಗೆತ ಕಾಯಿ ಕಜಿಪುದ ಬೊಕ್ಕ ಚೀಪೆ ಪಾಯಸದ ಬಿಸುತ ಒಣಸು ಶ್ರೀಯುತ ಶರತ್ ಶೆಟ್ಟಿ ಪಡುಪಳ್ಳಿ ಮೇರಿನ ಇಲ್ಲಡ ಗೌಜಿ ಗಮ್ಮತ್ತಡು ನಡತಂಡು ಮಾತಿರ್ಲ ಸೇರ್ದು ಬಿಸು ಕಣಿಕ್ ಪೂಜೆ ಮಲ್ತದು ಮಾತಿರ್ಲ ಅಕ್ಲಕ್ಲಿ ಇಲ್ಲಡ ತಯಾರು ಮಲ್ತಿನ ತರಾವರಿ ಕಾಯಿ ಕಜಿಪುದ ವನಸಿನ ಬಾರಿದ ಇರಿಟ್ಟು ಮಲ್ಪುನ ಮೂಲಕ ನಮ್ಮ ಊರ್ದ ನೆಂಪು ಮಲ್ತು ಸಂಘದ ಮಾತಾ ಸದಸ್ಯರು ಖುಷಿಕು ಸೇಲಿಡು ಪಾಲ್ಪಡೆಯರು. ಇಡೀಗ ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸುಲ್ಮೇಲು.